ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಅನ್ನಿಕಲ್ ನೋಟಿಗೆ ಒಂಜಿ ಹೆಲ್ತ್ ಇನ್ಫಾರ್ಮೇಟಿವ್ ವೀಡಿಯೋದೊಟ್ಟಿಗೆ ಬೈದೆ ಆಯ್ತಾ. ಟಾಪಿಕ್ ದಾದ ಪಂಡ PCOD. ಸೊ PCOD ಪಂಡ ಪಾಲಿಸಿಸ್ಟಿಕ್ ಓವರಿ ಡಿಸೀಸ್. ಸಿಂಪಲ್ ಆದ ಶಾರ್ಟ್ ಆದ ಈ ವಿಡಿಯೋ ಮುಖಾಂತರ ಪನೊಂದಿಲ್ಲ. ಆ್ಯಂಡ್ ಈ PCOD ನಮಗೆ ಕ್ಯೂರೇಬಲ್, ಓಕೆನಾ. ನಮ್ಮ ಎಂಚ ಕ್ಯೂರ್ ಮನ್ಪುನಲ್ಲ ಈ ವಿಡಿಯೋಡಿ ಅನ್ನಿಕ್ಲೊಂಡಿಗೆ ಪನ್ಪೆ. ಅಂಚನೆ ಫುಡ್ ತಿಂದಿನ ನಮಗೆ PCODಗೆ ಹೆಲ್ಪ್ ಆಪುಣಲ್ಲ ಪನ್ಪೆ. PCOD ಎಂಚ ಬರ್ಪುಣಲ್ಲ ಪನ್ಪೆ. ಆ್ಯಂಡ್ PCOD ಬತ್ತಂಡ ನಮ್ಮ ಬಾಡಿಗೆ ದಾದ ಮತ್ತು ಎಫೆಕ್ಟ್ ಆಪುಣಲ್ಲ ಈ ವಿಡಿಯೋಡ್ ನಿಕ್ಲೆಗೆ ಸಿಂಪಲ್ ಆ್ಯಂಡ್ ಶಾರ್ಟ್ ಆದ ಪನ್ಪೆ. ಫಸ್ಟ್ ಆಫ್ ಆಲ್ PCOD ಪಂಡದಾದೆ. PCOD ಪಂಡ ಪಾಲಿಸಿಸ್ಟಿಕ್ ಓವರಿ ಡಿಸೀಸ್. ಒಂದು ಒಮ್ಮೆನಡು ಜಾಸ್ತಿ ಆದ ಬರ್ಪುನ ಪ್ರಾಬ್ಲಮ್. ಅಕ್ಕಲ ರೀಪ್ರೊಡಕ್ಟಿವ್ ಸಿಸ್ಟಮ್ಗೆ ಎಫೆಕ್ಟ್ ಮನ್ಪುನಂಚಿನ ಪ್ರಾಬ್ಲಮ್. ಆ್ಯಂಡ್ ನಡ ಡಿಸ್ಪ್ಲೇ ಪಿಕ್ಚರ್ ಮಂದಿನ ಪ್ರಕಾರ ನಾರ್ಮಲ್ ಓವರ್ ಎಂಚೊಪ್ಪು ಪಂಡ ಕ್ಲೀನ್ ಆ್ಯಂಡ್ ಕ್ಲಿಯರ್ ಆದಿಪ್ಪುಡು. ಅವೇ PCOD ಇತ್ತಿನಕ್ಲಿನ ಓವರಿ ಆ್ಯಕ್ಚುಲಿ ಪಂಡ ಪಾಲಿಸಿಸ್ಟಿಕ್ ಆದಿತ್ತಂಡ ನೀರ್ಗುಳ್ಳೆ ಆದಿಪ್ಪುಂಡ ಓವರೇಡ್. ಸೊ ಒಂದು ನಿಕ್ಲೆ ಕ್ಲಿಯರ್ ಆಂಡಿನ. ಆ್ಯಂಡ್ ಸೆಕೆಂಡ್, PCOD ಎಂಚ ಬರ್ಪುಂಡು. PCOD ಎಂಚ ಬರ್ಪುಂಡು ಪಂಡ ನಮ್ಮ ಅನ್ಹೆಲ್ದಿ ಲೈಫ್ ಸ್ಟೈಲ್ ಹಿಡ್ದು ನಮಗೆ PCOD ಬರ್ಪುಂಡು. ನಮ್ಮ ನಮ್ಮ ಹೆಲ್ದಿ ಲೈಫ್ ಸ್ಟೈಲ್ಗೆ ಬರ್ಪ ಆವಾಗ PCODಲ ನಮ್ಮರ್ದು ದೂರ ಆಗುಂದೇ ಪೋಪುಂಡು. ಸೊ ನೆಕ್ ಮೆಡಿಸಿನ್ಸ್ ಉಂಡ, ಖಂಡಿತವಾದ ಒಂದು ಕ್ಯೂರೇಬಲ್ ಆ್ಯಂಡ್ ನೆಕ್ ಮೆಡಿಸಿನ್ಸ್ ಉಂಡು. ನಿಕ್ಕಲು ಆಯುರ್ವೇದಿಕ್ ನಿಕ್ ಎಡ್ಡೆ ಮೆಡಿಸಿನ್ ಉಂಡು. ಆಯುರ್ವೇದಿಕ್ ಪೋಂಡ ಲಾಂಗ್ ಟರ್ಮ್ಗ್ಲ ನಿಕ್ಲೆದಲ್ಲ ಎಫೆಕ್ಟ್ ಆದಿಪ್ಪುಜಿ ಎಡ್ಡೆ ರೀತಿಡೆ ಕ್ಯೂರೇಬಲ್ ಆದಲ ಪೋಂಡು, ಓಕೆನಾ. ಆ್ಯಂಡ್ ನೀರ್ಗುಳ್ಳೆ ಇತ್ತನ ದಾದ ಹಾಪುಂಡು ನಿಕ್ಲು ಕೇನರ್ ನೀರ್ಗುಳ್ಳೆ ಆದಿತ್ತನ ನಿಕ್ಲೆಗೆ ಮಸ್ತ್ ಎಫೆಕ್ಟ್ ಆಪುಂಡು. ಒಂದು ಬ್ಯಾಚುಲರ್ ಲೈಫ್ ಒಡ್ಲೆ ಎಫೆಕ್ಟಿವ್ ಆ್ಯಂಡ್ ಆಫ್ಟರ್ ಮ್ಯಾರಿಡ್ಲ ನಿಕ್ಲೆಗೆ ಎಫೆಕ್ಟಿವ್, ಓಕೆನಾ. ಸೊ PCOD ಬತ್ತನ ನಮಗೆ ಬಾಡಿ ದಾದ ಚೇಂಜಸ್ ಆಪುಂಡು. PCOD ಇತ್ತಂಡ ಬಾಡಿಡ್ ನಿಕ್ಲೆಗೆ ಮೇನ್ ಚೇಂಜಸ್ ಗೊತ್ತಾಪುನ ನಿಕ್ಕಲ್ನ ರೆಗ್ಯುಲರ್ ಮಂತ್ಲಿ ಸೈಕಲ್. ಸೊ ಪೀರಿಯಡ್ಸ್ ನಾರ್ಮಲ್ ಆದಿಪ್ಪುಜಿ ಇರೆಗ್ಯುಲರ್ ಆದಿಪ್ಪುಂಡು. 2 to 3 months ಗೊರ ಆವು. ఒక ಹೇರ್ ಲಾಸ್, ಹೇರ್ ಥಿನ್ನಿಂಗ್ ಆ್ಯಂಡ್ ಫೇಸ್ಡ್ ಜಾಸ್ತಿ ಹೇರ್ ಗ್ರೋತ್ ಆಪುಂಡು. ಅಂಚನೆ ನಿಕ್ಲೆಗೆ ಓವರ್ ವೆಯ್ಟ್ ಆಪರು. ಲಾಟ್ಸ್ ಆಫ್ ಮೂಡ್ ಸ್ವಿಂಗ್ಸ್ ಆದಿಪ್ಪು. ಸೊ ಇಂಚಿನ ಮಾತ ನಿಕ್ಲೆಗೆ ಪ್ರಾಬ್ಲಮ್ಸ್ PCOD ತೋಜುಂಡು, ಓಕೆನಾ. ಆ್ಯಂಡ್ ನೀನು ಎಂಚ ಕಮ್ಮಿ ಮಂತೊಂದು ಪಂಡ ಹೆಲ್ದಿ ಲೈಫ್ ಸ್ಟೈಲ್ ನಿಕ್ಕಲು ನೆಕ್ ಬೋಡಾಪುನಂಚಿನ ಸೂಪರ್ ಫುಡ್ಸ್ ಯಾನ್ನೆಡೆ ಡಿಸ್ಪ್ಲೇ ಮಲ್ದೆ ಅವೇನವರ ತೂವೊನ್ನೆ. ಸೊ ಈ ನುಗ್ಗೆ ಸೊಪ್ಪು ಆದಿಪ್ಪು, ಬೊಕ್ಕ ಆ್ಯಶ್ ಗಾರ್ಡ್ ಜ್ಯೂಸ್ ಆದಿಪ್ಪು, ಆ್ಯಶ್ ಗಾರ್ಡ್ ಆದಿಪ್ಪು, ಬಾಟಲ್ ಗಾರ್ಡ್ ಐತ ಜ್ಯೂಸ್ ಪಂಡ ಕುಂಬಳಕಾಯಿ, ಸೋರೆಕಾಯಿ ಐತ ಜ್ಯೂಸ್ ಬರೋಡು. ಬೊಕ್ಕ ಡ್ರೈ ಫ್ರೂಟ್ಸ್ ಆ್ಯಂಡ್ ಡ್ರೈ ಸೀಡ್ಸ್ ನಟ್ಸ್ ಪನ್ಪತೆ ಅವೇನು ಮಾತ್ರ ಜಾಸ್ತಿಗೆ ತೊಂದರೆ. ಈ ಪಂಪ್ಕಿನ್ ಸೀಡ್ಸ್ ಆದಿಪ್ಪು, ಸನ್ಫ್ಲವರ್ ಸೀಡ್ಸ್ ಆದಿಪ್ಪು. ಸೊ ಸೀಡ್ ಸೈಕ್ಲಿಂಗ್ಲ ನೆಕ್ ಎಡ್ಡೆ ವರ್ಕ್ ಆಪುಂಡು. ಅಂಚನೆ ಶುಗರ್ ಲೆಸ್ ಫ್ರೂಟ್ ಜ್ಯೂಸ್, ಓಕೆನಾ. ಬೊಕ್ಕ ಲಾಟ್ಸ್ ಆಫ್ ಪ್ಲೆಂಟಿ ಆಫ್ ವಾಟರ್ ಪರ್ಲೆ. ಅಂಚನೆ ಕೆಲವರಿಗೆ ಆ್ಯಕ್ನೀಸ್ ಮಾತ್ರ ಜಾಸ್ತಿ ಇಪ್ಪುಂಡು, ಓಕೆನಾ. ಈಗ ಮಾದದ ಆಲ ತರಬೆಚ್ಚ ಮನ್ಪುನ ಬೊರ್ಚಿ ಸಿಂಪಲ್ ಆದ ನಿಕ್ಲ ಫುಡ್ ಸ್ಟೈಲಿನ ಕರೆಕ್ಷನ್ ಮನ್ಪುಲೆ ಬೇಗ ಕ್ಯೂರ್ ಆಪುಂಡು. ಆ್ಯಂಡ್ ನೆಕ್ಸ್ಟ್ ಒಂದು ಪನೋಡಂಡ ಒಂದೆರಡು PCOD ಬತ್ತನ ದಾದ ಒಂದಾಪುಂಡು ಪಂಡ ನಿಕ್ಲೆಗೆ ಐತ ಬ್ಯಾಚುಲರ್ ಆದಿತ್ತಂಡ ಓಕೆ ನಿಕ್ಲೆ ಪೀರಿಯಡ್ಸ್ಗೆ ಮಾತ್ರ ಎಫೆಕ್ಟ್ ಆಪುಂಡು ಪನ್ಪ. ಬಟ್ ಮ್ಯಾರಿಡ್ ಆದಿತ್ತಂಡ ನಿಕ್ಲೆಗೆ ಕನ್ಸೀವ್ ಆಯರ್ಲೊಂದು ಮಸ್ತ್ ಎಫೆಕ್ಟ್ ಆಪುಂಡು. ಸೊ ಈ ತಡೆ ಏನು ಎಂಡ್ ಮನ್ಪೆ ಒಂದು ಸಿಂಪಲ್ ಆದ ಶಾರ್ಟ್ ಆಯ್ನ ಒಂಜಿ ವೀಡಿಯೋ. ಇಷ್ಟ ಆಂಡ ಲೈಕ್ ಮನ್ಪಲೆ, ಸಬ್ಸ್ಕ್ರೈಬ್ ಮನ್ಪಲೆ, ಆಯ್ನಂತ ಶೇರ್ ಮನ್ಪಲೆ. ಥ್ಯಾಂಕ್ ಯು.